ನಲಿತ್ ತೆಲಿಪುಗ ಬಲ್ಲೆಯ ನಮ ತೆಲಿತ್ ನಲಿಪುಗ ಬಲ್ಲೆಯ ಪರಿಪುರ್ಲ ಕಂಠದ ಕಾರ್ಯಕ್ರಮ ಪ್ರಸ್ತುತ ಕೊರೋನಾ ಸಂಕಷ್ಟದ ಸಂದರ್ಭದ ಪೂರ ಒಂಜಾತು ಸ್ಟಿರಿಂಟ್ ಕಟ್ಟದು ಪೋಯಿ ನಂಚೆತ್ತಿನ ಉಡಲ್ಗೆ ಒಂಜಿ ಹೊಸ ಉಮೇದು ಕೊರ್ಪಿನಲ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕುಡ್ಲ ರೋಟರಿ ಕ್ಲಬ್ ಮುಲ್ಕಿ ಅಂಚನೆ ಶ್ರೀ ಸುಬ್ರಹ್ಮಣ್ಯ ಮಹಾಗಣಪತಿ ಸ್ಪೋರ್ಟ್ಸ್ ಕ್ಲಬ್ ತೋಪೂರು ಹಳೆಂಗಡಿ ಅಂಚನೆ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆ ಕುಳೈ ಮುಕಲ್ನ ಸಂಯೋಜನೆ ಭಾರತ ಸ್ವಾತಂತ್ರ್ಯದ ಅಮೂರ್ತ ಮಹೋತ್ಸವದ ಅಂಗವಾದ ನಡಪುನಂಚೆತ್ತಿನ ತುಳು ಪದೋಕ್ಲೆಗ್ ನಲಿಪುನಂಚೆತ್ತಿನ ಪಂಥ ಅವಲ ಯೂಟ್ಯೂಬ್ ಸಾಮಾಜಿಕ ಜಾಲತಾಣಗಳು ಗೆಂಡಿನ ವಿಶೇಷವಾದ ಇನಾಮದೊಟ್ಟಿಗೆ ಅತ್ಯದ್ಭುತವಾದ ಪ್ರಚಾರದೊಟ್ಟಿಗೆ ನಡಪುನಂಚೆತ್ತಿನ ಈ ಪೊರ್ಲ ಕಂಠದ ಲೇಸಡ್ ಮಾತ ಜೋಕುಲ್ಲ ನಲಿಕೆ ನಲಿತು ದೇಶವಾದ ಏತು ಜನ ಅವರ ತೂಪೇರ ಬಡ ವ್ಯೂಸ್ ಮಲ್ಪೇರ ಐದರಿಂದ ಮಾತ್ರ ಆ ಇನಾಮದ ಮಾನದಂಡ ಲೆಕ್ಕಾಚಾರ ತೆಗೆದು ಅಂಚಾದೆ ನಲಿಪುಲೆ ಇನಾಮ ಗೆದ್ದರೆ ಐದೊಟ್ಟಿಗೆ ಖುಷಿ ಪಡೆ ಸೊಮ್ಮೆ. ಆತ್ಮೀಯ ವೀಕ್ಷಕರೇ, ನಮನ ಮುಲ್ಕಿ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಬೆಲ್ ಬಟನ್ ಕ್ಲಿಕ್ ಮಲ್ಪಲೆ, ಒಟ್ಟಿಗೆ ಲೈಕ್ ಮಲ್ಪಲೆ, ಅಂಚನೆ ಶೇರ್ ಮಲ್ಪರೆ ಮದ ಪೊರ್ಚಿ. ನಮಸ್ಕಾರ. Tama